ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ, ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಮಾತೆರೆಗಳ ಸೋಲ್ಮೆಲು ಶಾಸ್ತಾವ್ ಶ್ರೀ ಭೂತನಾಥೇಶ್ವರ ದೇವಸ್ಥಾನಂಚನೆ ನಮ್ಮ ಟಿವಿದ ಇನ್ನ ಮುತಾಲಿಕೆಡು ಮೂಡ್ದು ಬರೊಂದು ಪುಚ್ಚಿತ್ತಿನ ಬಲಿ ತೇಲಿಪಾಲಿ ಕುಸಾಲ್ದ ಪಂಥದ ಎಸಲ್ ಐನೆತ್ತ ಈ ಅಜಪ್ಪನ ಸುತ್ತದ ಈ ಸಂಚಿಗೆ ನಿಕಲಿನ ಮಾತಿರನ್ನ ಮೋಕೆಡೆದುಕೊಂಡಂದಲೇ ಬಂದಲ್ಲಿ ಈ ಒಂದು ಜಿಲ್ಲೆ ಮಲ್ಲ ಮಟ್ಟದ ಸಹಕಾರ ಕೊಡ್ತೀನಿ. ಕಲ್ಪು ಬರವುದ ಕುಡ್ಲದ ಪುಗಾರ್ತದ ಒಂಜಿ ಕೂಟ ಮಾಜಿ ಸಚಿವರನ್ನ ಕೃಷ್ಣಜ ಪಾಲೆಮರ್ ಮೇರ ಮುತಾಲಿಕೆದ ಒಂಜಿ ಸಂಸ್ಥೆ ನಮ್ಮ ವಿಕಾಸ್ ಪದವಿ ಪೂರ್ವ ಕಾಲೇಜ್ ಮಂಗಳೂರು ಅಕಲ ಈ ಮಾಮಲ್ಲ ಸಹಕಾರದ ನೆತ್ತ ಪುದರೆ ವಿಕಾಸ್ ಕಾಲೇಜ್ ಬಲೆ ತೆಲಿಪಾಲಿ ಕುಸಾಲ್ದ ಪಂತ ಎಸಲ್ ಐನ್ ನೆಕ್ ಬಲದಿಂಜಾದಿ ನಕುಲು ತೆರಾಣ ಕೂಟಾದಿ ನಕುಲು ಡೈರಿ ಡೇ ಐಸ್ ಕ್ರೀಮ್ಸ್ ಅಂಜನೆ ಸಿಟಾಡೆಲ್ ಡೆವಲಪರ್ಸ್ ಒತ್ತುಡು ಸಹಕಾರ ಕೊಡ್ತೇಲೆ ಅರುಣ ಮಸಾಲಾ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅಂಚನೆ VS ವೆಂಚರ್ಸ್ ಮರ್ಗಿಲ್ಡ್ ಸಹಕಾರ ಕೊಡ್ತಾರೆ ಟೆಕ್ನಿಕಾ ಸ್ಟೆಬಿಲೈಸರ್ಸ್ ರಿಷಿ ಹಾರ್ಡ್ವೇರ್ ಡಬಲ್ ಸ್ಟಾರ್ ರೈಸ್ ಅಂಚನೆ ವಿಸ್ಮಯ ವಾಟರ್ ಪಾರ್ಕ್ JP ಲೈಟಿಂಗ್ಸ್ ಮಕ್ಕಳೇ ಮಾತೆರೆಗಳ ಸೊಲ್ಮೆನ್ ಮನೊಂದು ಬಂದುಲೆ ತೀರ್ಪುಗಾರರು ತಯಾರಾದ ಕುಲ್ದೇರು ಇತ್ತೆ ಅಭಿನ ಮಲ್ಪರೆ ಬರಲ್ಲೇರು ಕೂಸಾಲ್ದ ಒಟ್ಟುಗು ಈ ಒಂಜಿ ಕಲಕ್ ಹೊಸತದ್ದು ಬರೋಂದುಲ್ಲೇರು ಒಂಜಿ ಪುಗಾರ್ತದ ಉಡುಪಿದ ಮಾರ್ಪಳ್ಳಿದ ಕಲಾವಿದರನ ಕೋಟ ಮಾರ್ಪಳ್ಳಿ ಚೆಂಡೆ ಬಲಗ ಮಕ್ಕಳ ವಿಚಾರದಾದಂದ ಪಂಡ ನಮ್ಮ ಪೆರ್ಮೆದ ಕಲೆ ಯಕ್ಷಗಾನ ಇಂಚಿತ್ತಿನ ಯಕ್ಷಗಾನ ಕಲ್ಪನಾ ಒಂಜಿ ಪೊರ್ತುಡು ಎಂಚಿನ ಮಾತ ಕುಸಲ್ ಬರ್ಪುಂಡು ಪನ್ಪಿನೇನೆ ಪೊರ್ಲ ಗಂಟೆಡು ಮೊಡೆದು ತುರಿದು ಕೋಪೆ ತುರಿದು ನಿಕಲದು ಮದಿ ಕಡೆ ದೇವರಲ್ಲೇರು ಎದುಕೊನ್ಗ ರಡ್ಡು ಕೈಗೋಡಿ ಅದು ತಾಟಿದ ಮಲ್ಲದ ನಿಟ್ಟು ದೇವಿಯ ಪವನ ಚರಿತೆ ಪೇಪರ್ ಬತ್ತಾತಂಡು ಪೇಪರ್ ಎಂಚಿನೊಂದು ತೂಕ ರಿಯಲ್ ಎಸ್ಟೇಟ್ ಕಾಯ್ದೆ ಜಾರಿ ನೆಟ್ಟಿತ ಕೆಲವರನ್ನ ಚಡ್ಡಿ ಜಾರುಣ ಅಂದು KSRTC ಬಸ್ ಪಾಸ್ ವಿತರಣೆ ಸರಿಟ್ ಬಸ್ ಬತ್ತಿಜಿಡ್ಲ ಪಾಸ್ಗೊಂದಾಲ ಡಿಜಿ ಎತ್ತು ಬೋಟಲ ಕೊರ್ಪೇರು KRS ನಿಂದ ತಮಿಳುನಾಡಿಗೆ ನೀರು ಮುಲ್ಲ ನಂಗೆ ಬರ್ರೆ ನೀರಿಜ್ಜಿ ಮೊಗಲೇ ನಮ್ಮ ನೀರೇ ಅವಡು ಮೊಗಲೆಗೆ ನಮ್ಮ ಆಟ ಒಲ್ಲೊಲ್ಲು ಉಂಡು ತುಕ ಧರ್ಮಸ್ಥಳ ಮೇಳದವರಿಂದ ಸಾಲಿಗ್ರಾಮ ಮೇಳದವರಿಂದ ಪೆರಡೂರು ಮೇಳದವರಿಂದ ಆಟೋಲ್ಪುರ ಬಾರಿ ಲಾಯ್ಕ್ ಅವನುಂಡು ಅವಲೋಲ್ ಎಡ್ಡೆ ಅವನುಂಡು ವಾಹ್ ರಾಜ್ಯೋತ್ಸವ ಪ್ರಶಸ್ತಿ ಪ್ರಕಟ ನೆಟ್ಟು ಕ್ರೀಡಾ ಕ್ಷೇತ್ರ ಸಾಮಾಜಿಕ ಕ್ಷೇತ್ರದಲ್ಲಿ ವೈದ್ಯಕೀಯ ಕ್ಷೇತ್ರ ಯಕ್ಷಗಾನ ಕ್ಷೇತ್ರ ಈಶ್ವರ ಸಜ್ಜಿಗೆ ಬದವು ಎಂಚಿನವನು ವಾ ಒಂದು ಈಶ್ವರ ಸಜ್ಜಿಪ್ಪ ಮಾರ್ರೆ ಉಂದಾನಿ ರಾಜಕೀಯ ಶ್ರೀನಿವಾಸರಗಾಯ ಲೆಕ್ಕನೆ ಉದರವೇ ಊರ್ದ ಪುದರ್ ಮಾತ್ರ ಬೇತೆ ಕರಾವಳಿಯಲ್ಲಿ ಭಾರಿ ಚಳಿ ఉందించిన మాతెర్ల పేపర్ ఓదుండ ముళ్ళు పేపరే మేరేను ఓదుండుండత మాస్ట్రే నిద్రేనా ನಿದ್ರೆ ಅಂದತ್ತು ಅವತೆ ಪೇಪರ್ ಪ್ರಿಂಟ್ ಮಲ್ಪನಗನೆ ಆಯ್ತಾ ಶಾಯಿಗೋಲಮಿನಿ ನಿದ್ರದ ಮಾತ್ರ ಬಾಡುವೆರ ಅಂದು ಪೇಪರ್ ಕೈಟ್ ಪಸಂಡೆ ಅವು ಅಡೇಗೆ ಅಮಾಲ ಸೀದ ಅವ ತಪ್ಪಡು ಇಯರ್ ಮಾಸ್ಟ್ರೇ ಯಾನು ಕೊಡ್ಚಿ ಎಂಕ್ ಕೊಡ್ಚಿ ನೀಗಲ್ಲ ಈ ಪುಸ್ತಕ ತಗೊಳ್ಳಿ ಕಮ್ಮಿಯಲ್ಲಿ ಕೊಡ್ತೇವೆ ಅರ್ಧ ರೇಟಿಗೆ ಕೊಡ್ತೇವೆ ನೀವು ತಗೊಂಡ್ರೆ ನಮಗೆ ಪ್ರಮೋಷನ್ ಮಾಡ್ತಾರೆ ಎಂಕ್ ಬಡ್ಚಿ ಎನಡನೇ ಉಲಾಡಲ್ಲ ಆಟದ ಪುಸ್ತಕಗಳು ಬೋಡಿತ್ತಿನ ತುಂಡು ಬೋರ್ಡನ್ನ ಇಟ್ಟು ಪಸು ಪು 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 ಅಂಚತ್ತು ಎಂಕ್ ಲಿಂಕ್ ಎಂಚಿನ ಲಿಂಕ್ ಆಧಾರ್ ಕಾರ್ಡ್ಗೆ ಪಾನ್ ಕಾರ್ಡ್ ಲಿಂಕ್ ಮಲ್ತಾಂಡು ಫೋನ್ ಲಿಂಕ್ ಮಲ್ತಾಂಡು ರೇಷನ್ ಕಾರ್ಡ್ಲ ಲಿಂಕ್ ಮಲ್ತಾಂಡು ನನ್ನ ಒಂಜಿ ಬಾಕಿಂಡು ತುಲ ದಾದಾ ಕೋಡದ ಬಸ್ ಟಿಕೆಟ್ ಎಲ್ಲ ಲಿಂಕ್ ಮಲ್ಪೆ ಸಾರಿ ಪೋಲೆ ಅಂಚತ್ತು ಮಾಸ್ಟ್ರೆ ಬೋಕೆಜಿ ಯಾನು ಟಿವಿದ ಓ ದೇವರೇ ಸ್ವಾಮಿ ಭೂತನಾಥೇಶ್ವರ ಇರು ಉಲ್ಲಾರಪ್ಪ ಎಂಗೊಂಜಿ ದುಂಬುಡಿಂಚಿಲ ಭಾರಿ ಆಸೆ ಎತ್ತನು ಎನ್ನ ಒಂಜಿ ಟಿವಿ ಬರಡು ಇನ್ನು ಆ ಟಿವಿ ತಗೊಳ್ಳಿ ಇಲ್ಲಗೆ ಬತ್ತುಪ್ಪನಾಗ ಬತ್ತೆ ಇತ್ತೆ ಬತ್ತೆ ಚೂರು ಪೊರಲ ಅದು ಬರ್ಪ ಇತ್ತೆ ಬತ್ತೆ ఉందించిన యాన్ ఎన్ని లక్కనే ఆ ఉందిజ్జి బేతనే ఆ ఉందుండు దాదాపును తూక
ಪುರ ಪುರ್ಲಾಂಡ ಸಮಾನ್ ಸಮಾನ್ ಮಾಸ್ಟ್ರೆ ಸರಿ ಆನಿಗಲ್ಲ ಉಂಡು ಪಾತೆರ್ನ ಕಲೆಪಿನ ಮಾತೊಂಡತ ಅವ ಮಾಸ್ಟ್ರೆ ಮಾಸ್ಟ್ರೆ ಹಾ ಬಿಸಿ ರೋಡ್ ಗಲಾಟೆ ಒಂದುಂಡತೆ ಹಾ ಪೂರ ಅಲ್ಪ ಬೋತಿರ್ ಬೊಕ್ಕ ಬರ್ಪಿರ್ ಮಾಸ್ಟ್ರೆ ಇತ್ತೆ ಅವ್ವಲಜ್ಜ ಇಜ್ಜಿ ಮಾಸ್ಟ್ರೆ ಖಾಲಿ ಪುಸ್ತಕ ಕೊಡಿ ಅನ್ನು ಮಾಸ್ಟ್ರೆ ಕೇನ್ನೆ ಮಾಸ್ಟ್ರೆ ಹಾ ಈರೇನ ಉದರಿಂಚ ಈಶ್ವರ ಸಜ್ಜಿಗೆ ಪದವು ಸಜ್ಜಿಗೆ ಮಕ್ಕರುಂಡು ಮಕ್ಕರತ್ ಅವು ಊರ್ದ ಬುದಾರು ಅಂದೆ ಹಾ ಬೊಕ್ಕ ಈರ್ನ ಯಕ್ಷಗಾನದ ಸಾಧನೆ ಎನ್ನ ಸಾಧನೆ ಪಂಡ ಒಂಜಿ 5 ಮೇಳೋಡು ಭಾಗವತೆ ಬೊಕ್ಕೊಂಜಿ 4 ಮೇಳೋಡು ವೇಷಧಾರಿ ಬೊಕ್ಕೊಂಜಿ 3 ಮದ್ದಳೆ ಬೊಕ್ಕೊಂಜಿ 2 ಚಂಡೆ ಒಂಜಿ ಓ ಮಂಡೆ ಮಾಸ್ಟ್ರೆ ಹಾ ಇರಡ ಕಲ್ತಿನಗಳು ಪೂರ ಒಲ್ಪ ಒಲ್ಲೇರಿಸೆ ಎನಡ ಕಲ್ಪರೆ ಮಸ್ತ್ ಜನ ಕಲ್ತೇರು ಹಾ ಐಟು ಕೆಡೆಡ್ಡೆ ಕೆಲರ ಕಲ್ತದು ಪೂರ ಮಲ್ಲ ಮೇಳು ಒಪ್ಪತ್ತೇರು ಅಂದೆ ಕೆಲವು ಆಣುಲು ಮುಲ್ಲೆನಡ ಕಲ್ಪರೆ ಬತ್ತಿನ ಪೊಂಡ್ಲೆ ಎಂಪತ್ತೊಂದು ಅಲ್ಪ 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 ಮೇಳ ಕಾಟೊಂದು ಇಲ್ಲೇರು ಮಾಸ್ಟ್ರೆ ಹಾ ಈರ್ನ ಅನುಭವ ದೇವರ್ನ ಅಜ ಬಂತ ಅನುಭವ ಎನ್ನತ್ತು ಅವು ಕಾಶಿನಾಥ್ನ ಅಂಚತ್ತು ಮಾಸ್ಟ್ರೆ ಬೊಕೆಂಚಿನ ಯಾನ್ ಕೆನ್ನಿ ಯಕ್ಷಗಾನದ ಎಕ್ಸ್ಪೀರಿಯನ್ಸ್ ಓ ಎಕ್ಸ್ಪ್ರೆಸ್ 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 ಪಂಡ ಒಂಜಿ 10 20 30 ಒಂಜಿ 4 ವರ್ಷದ ಅನುಭವ ಉಂಟು ಪೊಣ್ಣೆ ಟಿವಿ ಮಾಸ್ಟ್ರೆ ತಿರ್ತತೂಲೆ ಕಿರ್ತಿರಿ ಹೆಂಚಿನ ಮಲ್ಪುನಿ ಮಾಸ್ಟ್ರೆ ಮಾಸ್ಟ್ರೆ ಹಾ ಯಾನು ಪಂಚಮಿ ಪಂಡದು ಹಾ ಟಿವಿದ ರಿಯಾಲಿಟಿ ಶೋ ಯಾನು ಫೈನಲ್ಗೆ ಪೋತೆ ಹಾ ಅಲ್ಲಿ ಅಂಕೆ ಯಕ್ಷಗಾನದ ಪರ್ಫಾರ್ಮೆನ್ಸ್ ಕೊರಡು ಒಂದು ಪಂತೇರು ಆ ಅನೇರ್ದಾರಿ ಅಂಕೆ ಯಕ್ಷಗಾನದ ಡ್ಯಾನ್ಸ್ ಬಂದು ಕೊರಡು ವಾ ಮಾಸ್ಟ್ರೆ ಇತ್ತೆ ಯಕ್ಷಗಾನದ ಡ್ಯಾನ್ಸ್ ಕಲ್ಪರೆ ಬೈದೀನಿ ಅನ್ನು ಮಾಸ್ಟ್ರೆ ಯಕ್ಷಗಾನದ ಹೆಜ್ಜೆ ಬಂಡು ಕೊರ್ಕ ಆಂಡ ಏರೆರಡ ಮಾತ ಎಂಚೆಂಚಿನ ಪುರಪಂಡದ ಬೈದ ನಾನು ಅಲ್ಲಿ ಹೋಗ್ತೇನೆ ನೀನು ಅಲ್ಲಿ ಬಾ ಅಲ್ಲಿಂದ ಮತ್ತೆ ಈಗ ದಾದಾಣು ಮಾಸ್ಟ್ರೆ ದೇಗನಾಗ ಅಂಚತ್ತು ಎಲ್ಲ ಕಡೆ ಕಾನಾಗ ಕಾಂಡೆ ಪೇಪರ್ ಬರು ಈಶ್ವರ ಸಜ್ಜಿಗೆ ಪದವರ ಬಳಿ ಯಕ್ಷಗಾನ ಕಲಿಯಲು ಹೋದ ಯುವತಿ ನಾಪತ್ತೆ ಎಂಕೊಂಜಿ ಧರ್ಮಗ ಪುದರ್ ಪೇಪರ್ ಬರ್ತದಾತ ಯಾನ್ ಅಂತಿದ್ದೇನೆ ಹತ್ತು ಮಾಸ್ಟ್ರೆ ಬೊಕ್ಕ ಇಜ್ಜಿಡ ಆಟದ ಕಲ್ಪರ ಬೈದ್ನಲ್ಲ ಈತಿನೆಲ್ಲ ಬ್ಯಾಗ್ದಾದೆ ಕವು ಅವೇ ಅಂತ ಅದತ್ತೆ ಪೋಯಿನಿ ಮಾಸ್ಟ್ರೆ ಎಂಚಿನ ಮದ ಪುನವು ಅವು ಆಟ ಕಲ್ಪರೆ ಬರ್ಪಿನತೆ ಅಂದ್ ಐಕ ಗುರು ಕಾಣಿಕೆ ಮಾಸ್ಟ್ರೆ ಯಾನ ಎಂಚಿ ಹೆಡ್ಡೆ ತುಲ್ಯಾನ್ ಪೊಕ್ಕಡ್ಲ ಗಡಿ ಬಿಡಿ ಮಲ್ತೀನಿ ನಾನು ಭಾರಿ ಸಂಸ್ಕಾರದ ಪೊಣ್ಣು ಒಂಜಿ ಯಕ್ಷಗಾನ ಕಲ್ಪರೆ ಬರ್ನಾಗ ಗುರು ಕಾಣಿಕೆ ಕೊರಡು ಗೊತ್ತುಂಡತ ಭಾರಿ ಖುಷಿ ಭಾರಿ ಖುಷಿ ಮಾಸ್ಟ್ರೆ ಹರಿವಾನ ಕೊನಲೆ ಮಾಸ್ಟ್ರೆ ಓ ಅರಿವಣೆ ಆನೆ ಕನ್ನಡ ತುಕ ಉಲೆ ಪೋಕ ಕನಕ ದಾದವಡು ಗುರು ಕಾಣಿಕೆಯ ಒಂದು ಕರ್ಮು ಅಂದು ಗುರು ಕಾಣಿಕೆ ಅತ್ ನಿಕ್ಕೆರ್ಲ ನೆಲೆಡೆಲ್ಲ ಗಣೋಮಂಡು ಬಂತೇರ ಅಂಚತ್ತು ಮಾಸ್ಟ್ರೆ ಪೋಕ ಒಂದು ಯಕ್ಷಗಾನದ ಶಾಲತ್ತೆ ಐಕ್ ಮಸ್ತ್ ಜೋಕುಲು ಬರ್ಪಿರತ್ತ ಹಾ ಆಗಲೇ ಮಾತೆರೆಗ್ಲ ಪಟ್ಟರೆ ಸುಲಭವಾಡ್ ಪಂದು ವಾ ಮಸ್ತ್ ಗಂಟಿತ್ತಿನ ಕರ್ಮು ಕೊನತೀನಿ ಮಾಸ್ಟ್ರೆ ಈ ಮಾರಿದಿ ಜೋಕ್ಲು ಲೇರ ಬಂದು ಕರ್ಮು ಕಂತಿನೇಟ ಅಣ್ಣ ಮಾರಿದಿ ಒಂಜಿ ವೇಳೆ ಪೆಲಕಾಯಿ ಮಿನಿ ಕನ್ಪಡ ಆಯ್ತ ಪಚ್ಚಿರು ಬೋಳೆ ರೆಚ್ಚೆ ಗೂಂಜಿ ಕಡೆಗಾಯ್ತ ಮಯಣ ಎರಗಾತ್ವ ಮಾರೇದಿ ಉಪ್ಪಡು ಉಪ್ಪಡು ತೂಕ ಮಾಸ್ಟ್ರೆ ಮಾಸ್ಟ್ರೆ ಹಾ ಮುಲ್ಲಿ ಇಲ್ಲರ ಈರು ಒರೀ ಪುನ ಇಜ್ಜಿ ಇಜ್ಜಿ ಮಗಿಯಲ್ಲ ಎನ್ನ ಮಗಿಯಲ್ಲ ಅನ್ನಂದು ಪೇರ್ಲ ಚಾತ ಬಡಿ ಕಣರ ಎಂದು ಪೋದುಪ್ಪೆ ಹಾ. ಒಲ್ಲ ಬೈದೇನದಾನೆ ತೂಪೆ ಕಲಾದರ ಕಲಾದರ ಉದರ್ಲಾಯ್ಕೊಂಡು ಫಿಗರ್ ಇಂಚುಂಡ ಕಲಾದರ ಓ ಕಲಾದರ ಕಲಾದರೆ ಉದಾಡಿತ್ತಿನ ಕಲೆ ಅರಡಲಿಪ್ಪ ಇಜ್ಜಿ ಇಜ್ಜ ನಾನಲ್ಲ ಬೈದಿಜೆ ಬೈದ್ಯನಾ ಬೊಕ್ಕ ಇಂಚ ಮಾತ್ರ ಲೆತ್ತನ ಬರೇ ಹಾ. ಆಯನಿ ಲೆಪ್ಪನ ಕ್ರಮನೇ ಬೇತಂಡು ಓ ಮಾರಿ ಒಡೆ ಸೈದಯ ಬಲಯ ಮಾಸ್ಟ್ರೆ ಉದಾದ ಒಂದೊಂಜಾಯಾಗ ಆಟದ ಮರಲು ಮಾರೇ ಜಾಯಾಗ ಆಯನ ಮೈಸಾಸುರ ಮರಲು ಇತ್ತೆ ಮುಲ್ಲ ಅಂತ ಇಂಚು ಬಲ ಇಂಚು ಬಲ ಇಂಚು ಬಲ ಇಂಚು ಬಲ ಮಾಸ್ಟ್ರೆ ಮಾಸ್ಟ್ರೆ ದಾದು ಮರ್ಲು ಅವು ಪಂಡ ಮೊರನಂಜಿ ಆರ್ಲ ಪದವದ ಆಟೋಡು ಹಾ. ಎನ್ನೊಂಜಿ ಶ್ರುತಿ ಬೆಟ್ಟಿಗೆ ಕೈಕೊಂದು ಐಕ್ ಐಕ್ಯ ನಿಮ್ಮಡೊಂಚು 6 ಮಣಿ ಬಾರ್ಸಲ ಬಂಡೆ ಹಾ ಐಕುಮ್ಮನ ಡಿಮಾಂಡ್ ದಾದಾ ಯಾನ್ 6 ಮಣಿ ಬಾರ್ಸ ಒಡ್ಡ ನಮ್ಮ ಆಟೋಡು ಮೈಸಾಸುರನ ವೇಷ ಕೊರಡುಂದು ಆನಿ ಬೆತ್ತ ಗತಿ ಇಜ್ಜಿ ಆ ಬಂಡೆ ಹಾ ಈ ನೀಸ ಹೆಂಗ್ ಮತ್ತಿದಂತಿಲ್ಲ ಕಾತನು
ಆಯ್ ಪೋಪಿನಿ ಬರ್ಪಿನಿ ಪೂರ ಮೈಸಾಸುರ ಲಕ್ಕನೆ ಇದು ಒಂಜಿ ಬೇಲೆ ಆಗುತ್ತೆ ಈ ಇಂಚೆತ್ತನ ಅಪಾಯ ಉಂಡು ಕೂಡ್ಲೆ ಒಂಜಿ ಮಾಲಿನಿ ಅವಡು ಅತ್ತೆ ಜಯ ಮಾಲಿನಿ ಬಲ ಮುಲ್ಲ ಬಲ ನಿತ್ತು ಬಲ ಬಲ ಮಿತ್ತು ಇದು ಒಂಜಿ ಮಾಲಿನಿ ಕೂಡ್ಲೆ ಎಂತ ಮಾಸ್ಟ್ರೆ ಅವು ಯಾಂ ಪನ್ಪೆತ ಮಂಡೆ ಐಂಚ ಆಯ್ ಅಮ್ಮನ್ನೇ ನೋಡ ಮನೆತ ಎಂಚಿನ ಸೈಪುನ ಅಪ್ಪ ಅಮ್ಮನೊಂದು ಕುರು ಕುರು ಮತ್ತೆ ಆಡ ನಿನ್ನ ಪೂರ ಪೀರಿಯಡ್ ಕಡೇ ಮುಟ್ಟಪ್ಪ ಕೋರಿ ಕೋರಿ ಮಾರಿ ಸೈತೇ ಕೋಣಂಚಿ ಅಮ್ಮ ಅಮ್ಮೇರೆ ಸುಂದರಣ್ಣ ಅಂಗಡಿ ಹಿಡಿದು ಪೇರ್ಲ ಚಾತ ಬಡಿಲ ಕಣನಕ ಬಾರಿ ಮೋಕೆಡಲಿ ಎತ್ತರ ತಮ್ಮೇರೆ ಅಂದು ದಾದವಳಮ್ಮೇರೆ ದಾನ್ಯಾನಿ ಮಹಾಭಾರತಡು ಸೀತೆಗಾದು ಶ್ರೀಕೃಷ್ಣೆ ಕಾಡುಗು ಬೈಲಕ್ಕ ಯಾನ್ಲ ಪೋವಡೆ ಮಹಾಭಾರತ ಲಗಾಡಿ ಬೋಂಡು ಅತ್ತು ರಾಮಾಯಣಡು ಆ ಶೂರ್ಪಣಕ್ಕಿನ ಸೀರವೈತಿನ ದುಶ್ಯಾಸನಿಕೆ ರೋಡೆ ರಾಮಾಯಣ ಅಲಕ್ಕ ಬೋಂಡು ಬುಂಡ ಎನ್ನ ಕುಂಟಲ ಬುಡಾಯಿ ದಾದವಳಮ್ಮೇರೆ ತಾರದ ಚೆಪ್ಪು ಲಕ್ಕರ ಬಂತೇತ ಲಕ್ಕದನ ಕೋಡೆನೆ ಲಕ್ಕದಾತುಂಡು ಅಂದ ಬೆಂದರ್ ನೀರು ಜಿಂಜರ ಬಂತೆ ಜಿಂಜಾದನ ಮುನ್ಸಿಪಾಲಿಟಿಗಳು ರಡ್ಡು ಮೂಜಿ ದಿನ ಕೊರ ನೀರು ಬಿಡುಪಿನತ್ತೆ ಇನಿ ನೀರು ಬೈಜಿ ಹತ್ತಿಗುಳ್ಳೆ ಜಿಂಜಾಗ ಗೊತ್ತಾಗ್ಬಿಡು ನಿನ್ನ ಚಟ್ಟಿ ಅರ್ಥದ ನಮ್ಮ ನಾದೊಂದು ಉಂಟರ ಹಾಪುಜಿ ಮುಂದೆ ಗೊತ್ತುಂಡ ಉಡ್ಲೆ ಮೇರೆ ಒಲೆ ಬಾಡ್ನತವು ಗೊತ್ತಾಪುಜಿ ನಿಕ್ ಮಾರ ಓವುಲ ಗೊತ್ತಾಪುಜಿ ನಿಕ್ ಪೇರ್ಲ ಚಾತ ಬಿಡಿ ಕನ್ನಡ ಬಂತೇತ ಅಂದು ಒಂದು ಯಾ ಬನ್ನಗ ಈರಿನ ಕೈಟೆ ಕೊರ್ನಿಯತ ಏನಡ ಓಲ್ ಕೊಡ್ತೀನಿಯಾ ಎನ್ನ ಕೈಟಿತನ ಈರ ಗೆತನ್ಯತ ಮೇರೆ ಅಂದು ಅವದೊಂದು ಆತ ಅದೊಂದಿ ಅತ್ತವು ಓ ಪೇರ್ದ ಬಾಟ್ಲಿ ನಿಕ್ ಮಂಡೆ ಸಾಮಾಂಡೆ ಪೇರ್ದ ಬಾಟ್ಲಿ ಲಂಚ ಕುಂಟು ತೊಂಬರ್ಪೇರ ಮಾರಾಯ ಅತೀರು ಕುಪ್ಪಿದ ಬಾಟ್ಲಿ ಕೊರದು ನೆಟ್ಟು ಪೇರ್ ಸಲವಂಡರ್ ಆಯ್ತು ಪೇರ್ ಜಿಂಜಣ ಎಂಚ ತೋಜು ಮಲ್ಲಿ ಎಂಚ ತೋಜು ಕಳಿ ಜಿಂಜ ಇಲ್ಲಕ್ಕ ತೋಜುಂಡು ಯಾನವನಿ ಪಸೊಂಜಿ ರಾಜ ಗಾಂಭೀರಡು ಊರುಡು ನಡ್ತಾ ಇರ್ಪಿನಿ ಊರ್ದಗಳು ಊರ ತೂದು ಬನ್ಪಿನಿ ಅದೇ ಮಾಸ್ಟರ್ ನಮಗೆ ಕಲಾದರೆ ಕಿರ್ಕಿಲಿಟ್ಟು ಕಲಿಬಸ್ ಒಂದು ಲೇತೆ ಬನ್ಪೇರಿಜ್ಜ ನೆಟ್ಟು ಪುದರೇರೆಗ ಅಂದ್ ಪುದರಾಂಡ್ ಐಕ್ಯಾನ್ ಕುಂಟು ಸುತ್ತಾ ಇದ್ದೀನಿ ಅವಳ ಪೇರು ತಾರದ ಕಟ್ಟೆಡ ಅಂಡ್ ಚಾತ ಪೊಡಿ ಉಂಡು ಅವಳು ಹೀರೆ ದೆತನ್ಯಾತ ಎನಡ ಓಲ್ ಕೊಡ್ತೀನಿ ಎನಡ ಕೊಡ್ತೇನೆ ನಿಕ್ಕೊಂಜಿ ಸಾರಿ ಬಾಗ್ಲೋಡಿ ಅನ್ ಅಮ್ಮ ಆಮೇಲೆ ಎನ್ನ ಪ್ರವೇಶನಾಗ ಒಂಜಿ ಕೈಟು ದೊಂದಿ ಅಂದು ಕುಡಂಜಿ ಕೈಟು ಒಂಜಿ ಕಟ್ಟಿತ್ತನತ ರಾಳದ ಪೊಡಿ ಅತ್ತು ಚಾತ ಪುಡಿ ಅತ್ಯ ನಿಕ್ ಮಂಡೆ ಸಮ ಚಾತ ಪೊಡಿ ನೇರ್ಲ ದೊಂದಿ ದಕ್ಕುವೆರ ಮಾರಾಯ ಉಂಕುದಾನೆ ಗೊತ್ತೊಂಬೇರೆ ಯಾನೊಂಜಿ ಮಹಿಷಾಸುರನೇ ಎಂದೊಂಜಿ ಅಬ್ಬರಡು ಪ್ರವೇಶ ಮಲ್ತೆ ಈರೈ ಕುಮ್ಮೆದು ಕೊರಿಯರು ಎನ್ನ ಕೈಟಿತ್ತಿನ ಕಟ್ಟು ಒಯ್ತಿಗೆ ತೊಂಡರು ಮಗ ಅಡೆದಕ್ಕು ಪುರೋದ ಅಡೇದಕ್ಕು ಬಂಡರು ಯಾನ್ಲ ದಕ್ಕಿಯೇ ಆಂಡತ ಪೇರು ತಾರದ ಕಟ್ಟೆಗಾಂಡ್ ಚಾತ ಪೊಡಿ ನಿನ್ನ ತಿಗಲ್ದ ಕಟ್ಟಗಾಂಡ್ ಹೋಗ್ಬಿಡ್ಲೆ ಆಮೇಲೆ ಮೂಲ್ದ ಇಡೆ ಬತ್ತೀನಿ ಏರಿಯಾ ಅವು ಆಲತೆ ಪೂರ ಆಟೋಡ್ಲ ಕಡೆಕ್ ಮಹಿಷಾಸುರನ್ ಕೆರ್ಪಿನ ಆಲೇತೆ ಅವೇನು ಬುಟ್ಟು ಜನ ನೋಡಿದೆ ನಿನ್ನ ಬಾಕಿ ಕೈಕುಲೋಲು ಎಂಚಿನ ಪಾತ್ಯರು ಕಿಂಜ ಪೊಣ್ಣಿ ಅಂಚ ಕೈ ಅಂಚಿನ ಹತ್ತು ಮಾರ ಅಲ್ಲು ಯಾನವು ಕೈ ಪನ್ನತ್ತ ಮೆರೆ ಎಂಚಿನ ಆಲೆ ಗೊಟ್ಟು ಎಡಮ್ಮ ಕೈ ಅಂದತ್ತ ಇನಿ ಕಾಲಿ ರಡ್ಡೇ ಕೈ ಉಂಡು ಬಾಕಿ ರೀತಿನ ಆಜಿ ಕೈ ಓಲುಂಡು ಅದ ಐಟಿಪ್ಪಿನ ವೆಪನ್ಸ್ ಓಲುಂಡು ಆಲ್ ಬರ್ಪಿನಿ ವೆಹಿಕಲ್ ಲಯನ್ ಓಲುಂಡು ಯಾನ್ ನಿನ್ನ ನೆನಿ ಬುಡ್ಪುಜಿ ಯಾನ್ಲ ಬುಡ್ಪುಜಿ ತುಕ ವೇಷ ಚೇಂಜ್ ಮಾಡ್ತ ಮತ್ತೆ ನಂಗೆ ಗೊತ್ತಾಪುಜಿಂದ ಎಂದ ಯಾನ್ಲ ತುಪೈನಿ ಯಾನ್ಲ ಮಹಿಷಾಸುರ ವೇಷ ಚೇಂಜ್ ಮಾಡ್ತ ಬೈದ ಪೂರ ಬಿರ್ತಾವ ಅತ್ತಿಯ ಪಾತಕಿಂಜ ಪೊಣ್ಣನ ಮೇಲೆಲ್ಲ ಆಗಿವತ್ತ ನಿಕ್ ಮಂಡ್ಯ ಸಮಾಜ ಮಾರಾಯ ಆಲಿ ಅಂಚ ಹತ್ತು ಮಾರಾಯ ಆಲು ಟಿವಿದ ಆಲ್ ಮಾರಾಯ ಆಲು ಕೂಡ ಶುರು ಮಲ್ತೆ ಸಾರಿ ಶೇ ನಾನು ಧರ್ಮಕ್ಕೆ ಗಡಿಬಿಡಿ ಮಲ್ತೆ ಮಾರೆ ಎಣ್ಣೆಲ್ಲ ನಂಜಿ ಮಹಿಷಾಸುರ ವೇಷ ಉಂಡುಕೊಂಡು ಹತ್ತು ಪಕ್ಕ ಟಿವಿ ಜಗಲ ಗೊತ್ತಾದ ಇಲ್ಲ ಮುಟ್ಟ ಬೈದ್ಯರು ರಡ್ಡು ಪಾತೆರೆ ಬನ್ಪೆರ ಒಂಚೂರು ಮುಲು ಒಂದೆಟ್ಟು ಕೊಲ್ದಿನ ಮಾತೆರೆಗೆ ಯಾನ್ ಒಂದು ಮಲ್ತಂದು ಯಾನ್ ಈ ನೀತಿ ಉಂದ ಹೊಡೆದ ಮಸ್ತೊಂದು ವೈದೆ ಏನು ನಮ್ಮೆಲ್ಲ ನನ್ನ ಮಲ್ಲೆಡ್ದು ಕಿಂಜ ಮಲ್ಪರೆ ಗಾರ್ನ ಮಸ್ತೊಂದು ವೈದ್ಯರು ಆರ್ನ ಈ ಒಂದೆಡ್ದವ್ರು ಯಾನ್ ಈತು ಉಂದಾತೆ ನಾನು ತುಂಬಗ ನಾ ತುಂದ ಅವ್ರಿಗೆ ಇಂಕ ಮಸ್ತೊಂದುಂಡು ಯಾಕೆ ನಿಗಲು ಪೂರ ಇಂಕ ಒಂದು ಮಲ್ಪಂಡು ಏನೊಂದು ಏನ ರಡ್ಡೆ ಒಂದು ನಡಿ ಒಂದು ಮಲ್ತ ಉಂದು ಮಲ್ತೆ ಒಂಜಿ ಟಿವಿ ಬಂದ್ರೆಜ್ಜಿ
ಸುರುಮಲ್ತೆ ಒಂದು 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 ಹೆಂಚಿನ ಒಂದು ಮಲ್ಪುನ್ ಮಾರ ಹಾಲು ಟಿವಿದ ಹಾಲು ಪಂಡ ಅಂಚ ಹತ್ತು ಮಾರ ಬಕ ಹಾಲು ಅವು ಟಿವಿ ಡೊಂಜಿ ಅವೇನ ರಿಯಲ್ ಉಂಡು ರಿಯಾಲಿಟಿ ಅವೇ ಯಾನ್ ಪಣಂದುಲ್ಲೇತ ಅವು ಐಟೇನೋ ಅಲ್ಲಿ ಯಕ್ಷಗಾನದ ಪಿರ್ಪಿರ್ ಮಾಲ್ ಪರಂಡಿಗೆ ಪರ್ಫಾರ್ಮೆನ್ಸ್ ಮಾಡಿ ಯಾರು ಪನ್ಪೇತ ನೆರಡ್ಚಿ ಎನ್ನ ಮಗೆ ಗೊತ್ತಾಪಣೆ ಪಾಪ ಏನ ಪಾಪ ಈ ನಿಕ್ಕೋತಂಡ ಅಜ್ಜತ ಐಕಾಲು ಯಕ್ಷಗಾನದ ಹೆಜ್ಜೆ ಕಲ್ಪರೆ ಬೈದೀನಿ ಆಲೆಗ್ ಏನ ಹೆಜ್ಜೆ ಕಲ್ಪರೆ ಬೈದಿನ ಆಲೆಗ್ ಯಾನ್ ಕಲ್ಪವೆ ಸರಿ, ಸರಿ. ಆಪ್ ಹೇಳ್ಬೋದು ನಿನ್ನ ಕಲ್ಪಲ ಪೋ ಆಮೇಲೆ ನೆರ್ರೆವಲ್ಲಿ ಪೊರ್ಲುಡು ಕಲ್ಪೋಡು ಗೊತ್ತುಂಡು ಯಾನತ ಕಲ್ಪವನು ಮಾಸ್ಟ್ರೆ ಕಲ್ಪಾಲೆ ಮಾಸ್ಟ್ರೆ ಇತೆ ನಿಕ್ ಪದ್ಯವು ಅವು ಎಡ್ಡೆತ್ತಿನ ಎಡ್ಡೆತ್ತಿನ ಬಣ್ಣಗ ತುಲ ಎಡ್ಡೆತ್ತಿನ ಬಣ್ಣಗ ಹಾ. ನಮ್ಮ ದಿವಂಗತ ಕಾಳಿಂಗ್ ನೋಡ್ರೇನ ಹಾ ನೀಲ ಗಗನದಿ ಪದ್ಯ ಅಂದೆ ಬಾರಿ ಎಡ್ಡೆ ಪುಣ್ ಹಾ. ಶೃಂಗಾರ ರಸದ ಪದ್ಯ ಹಾ ಬಾರಿ ಬರಲ್ಲ ಪುಣ್ ಹಾ. ಅವೇನೆ ಪಂಡು ಕೊರ್ಪೆ ಅವು ಮಾಸ್ಟ್ರೆ ಯಾನ ಪಂಡ್ ಲೆಕ್ಕನೆ ಮಲ್ಪುಡು ತುಲ ಹಾ. ಬಲತ್ತ ಕಾರು ದುಂಬುದಿ ಆಂಡ ಕೈ ತುಲ ನೀಲ ಇಂಚ ಬರುಡು ಹಾ. ಗೊತ್ತಾಂಡತ ತುಲ ನೀಲ ಎಂಚಿನ ಅವು ಎನ್ನ ಕೊಲ್ಪವು ಕೊಲ್ಪೆ ಅಂದ ಕೊಲ್ಪೆ ತುಲ ಸುರುಮಲ್ಪೆ ಗೊತ್ತಾಂಡತ ಎಂಚಂದು ಅವು ಮಾಸ್ಟ್ರೆ ಹಾ ಪೊರ್ಲಾವುಡು ಎಂಚಿನಯ ಕಲ್ಪಾರೆ ಬುಡ್ಲ ಚೂರು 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 ಇಸೆಲ್ಲ ನಿಮ್ಮ ಮಹಿಷಾಸುರ ವೇಷ ಉಂಡತ ಅಂದು ಅವು ಆಟದ ಪುದರ್ದಾದ ಸಂಪೂರ್ಣ ದೇವಿ ಮಹಾತ್ಮೆ ನೋಡಲು ಮರೆಯದಿರಿ ಮರೆತು ನಿರಾಶರಾಗದಿರಿ ಇಂಚಿನಕಿಯ ತಮಾಷೆ ಮಲ್ಪರ ಇರು ಬಕಜ್ಜಿದ ಇರಂಕ ಮರ ನಲ್ಲ ಫೋನ್ ಆಗದಾದ ಬನ್ನಿ ಮಹಿಷ ಒದೆತ ಬ್ಯಾನರ್ ತೋಜೇರು ಅಂದು ಎಲ್ಲ ನಿನ್ನೆಲ್ಲ ಒಂದೇ ಆಟಡು ಇನ್ನ ಮಹಿಷ ವೇಷ ಬಂಡರ್ ಹಾ ಇಸ ಈರ್ಯವ್ವ ಪಂಡರ ಅಂದು ಐಟ್ ಮಹಿಷ ಒಲ್ಲೆ ನಿಕ್ ಇಂಚೆನೆ ಪಂಡಲ ಅರ್ಥ ಒಂದು ಬೊಕ ನಿನ್ನ ಭಾಷೆಡೆ ಬನ್ಪೆ ಹಾ. ತುಳಸೆ ಉಡುಪಿಡು ಕುಡ್ಲಾಡು ಮಾತ ಹಾ. ಹೋಟೆಲ್ ತಿಂಡಿ ಕೊರ್ಪೇರು ಇವು ಗೋಳಿ ಬಜೆ ಹಾ ಗೋಳಿ ಬಜೆ ಆ ಏನ ಗೋಳಿ ಬಜೆ ಅವೇ ಅವು ಮುಳ್ಳು ಮಾತ್ರ ಗೋಳಿ ಬಜೆ ಹಾ ಘಟದ ಮಿತ್ತು ಪೋಂಡ ಗೋಳಿ ಬಜೆ ಇಲ್ಲ ಬೊಕ ಅವಳು ಪೋಂಡ ಮಂಗಳೂರು ಬಜ್ಜಿ ನೋಡು ಹೋ ಅಂಚೆನೆ ಮುಳ್ಳು ಗೋಳಿ ಬಜೆ ಅವಳು ಮಂಗಳೂರು ಬಜ್ಜಿ ಮುಳ್ಳು ಮೈಷವದೆ ಮುಳ್ಳು ದೇವಿ ಮಾತ್ಮೆ ನೆಟ್ಲ ಉಲ್ಲ ನೆಟ್ಲ ಉಲ್ಲ ನೆಟ್ಲ ಉಲ್ಲ ನೆಟ್ಲ ಉಲ್ಲ ಪೂರ ಎಟ್ಲ ಉಲ್ಲ ಆಂಡ ಗೋಳಿ ಬಜೆ ಮಂಗಳೂರು ಬಜ್ಜಿ ಮಹಿಷ ವಧೆ ಅಪ್ಪ ಟಿವಿ ಓ ಟಿವಿ ಏನ್ ಅಡೆಗೆ ಕಲ್ಲ ಕಲ್ಲ ಈ ಪನ್ಯತ ಮಾಸ್ಟ್ರೆ ತುಲ ಅಂಚತ್ತೆ ಪಂಟ ತುಲ ಹಾ ಕಾರ್ ತುಂಬುದಿಲ್ಲ ತುಲ ನೀಲ ಗಗನ ಮಿತ್ತ ತಿರ್ತಿರೆಂಚಿನ ಆಟಲ್ ಮಿತ್ತತ ಗಗನ ಬಂಡ ಅಂದೆ ತುಲ ನೀಲ ಗಗನ ಗೊತ್ತಾಂಡತ ಗೊತ್ತಾಂಡು ಮಾಸ್ಟ್ರೆ ಸುರುಮಲ್ಪ ಹಾ ನೀಲ ಗಗನ ಎಂಚಿನ ಆಲೆ ಕೊಂಚ ಕಲ್ಪಾರೆ ಬುಡ್ ಪೂಜಾ ನಂದು ಚೂರಮ್ಮರೆ. ಹಾ ಇಸ ಪೂರ ಆಟೋಡ್ಲ ಹಾ ಮಹಿಷಾಸುರೆ ಬ್ಯಾಂಡ್ ಪ್ರವೇಶ ಆಪಿನಿ ಅಂದು ಎಲ್ಲ ಒಂಜಿ ಎನ್ನ ಮಹಿಷಾಸುರನಂಚೂರು ಪ್ರವೇಶ ಚೇಂಜ್ ಮಲ್ತಂಡೆ ಇಂಚ ಅಂದು ಯಾನ್ಲ ಐಡಿಯಾ ಮಲ್ತೇವು ಹಾ ನಿನ್ನನ್ನು ಟ್ಯಾಬ್ಲೋಡ್ ಬುಡ್ಕ ಆದಮ್ಮೇಲೆ ತಮಾಷೆ ಬಕ್ಕಜ್ಜಿನ ಎಂಚಿನ ಅವು ಸಂಪ್ರದಾಯ ಮಾರಾಯ ಅತ್ತೆ- ಅವು ಅಂಚನೆ ಬರ್ರೇಗ್ ಯಾನಂಜಿ ಪೊಸತ್ತು ನಾಡ್ದೆ ಎಂಚಿನ ಪೊಸತ್ತು? ಬರ್ಪೆ ಬರ್ಪಿನ ಸ್ಟೈಲ್ ತುಲೆ ಪೊರ್ಲು ತುಲೆ ತೂಕ ತೂಕ ಖುಷಿಯ ಪುಂಡಿರೇಗ ಬರ್ಪೆ ತೂಕ ಬರ್ಪೆ ತೂಕ ತೂಕ ನ್ಯಾಯ್ ನ್ಯಾಯ್ ತುಲ ಹಾ ನ್ಯಾಯ್ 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 ಅಪ್ಪುಜಿ ಅತ್ಯ ಎಂಚಿನ ಅವ್ ನಿನ್ನ ನೀಗೆಲ್ಲ ಪೀಲಿಕ್ ಎನ್ನ ಬೇಡಿ ಬಕ್ಕಜ್ಜಿದ ನಿನ್ನ ಮೈಸಾಸರ ಇಂಚ ಬತ್ತನ ಇಂಚೆನೆ ಮಲ್ಪಡಾತೆ ಹೊರತು ಬೇತೆ ದಾಲ ಮಲ್ಪರೆ ಅಪ್ಪುಜಿ ಸೋಕಿತ್ತಿಲ್ಲ ಎಂಚಿನ ಸೋಕ್ಯ ಒಂದು ಕುಡ್ಲಡಾಪಿನ ಪಿಲಿನಲ್ಲಿ ಕೆಡು ಪಿಲಿಕುಲು ಸ್ಟೇಜ್ ಬತ್ತಿಲ್ಲ ಕಾಣ್ ಮಾರಾಯ ಪಿಲಿಕುಲು ಇಂಚಿನ ಸ್ಟೇಜ್ ಬರ್ಪಿನ ಬೊಕ ಕಾಪಿ ಅದು ಬೋಣ್ ಛೇ ಆಣ್ ಪೊಸತ್ತು ಅವೇ ಈ ಮಲ್ಲ ಜನ ಗೊತ್ತಾಣ್ ಮಾಸ್ಟ್ರೆ ಕಲ್ಪಾಲೆ ಮಾಸ್ಟ್ರೆ ಕಲ್ಪವೇ ನಿಕ್ಕೆ ಆಮೇಲೆ ಓ ಚೂರು ಹಾ ಇರು ಕುಲ್ತು ಪದ್ಯವಲ್ಲೇ ಓ ಅಲ್ಲಿಗೆ ಯಾಂ ಬಂದು ಗೊರ್ಪೆ ಇಂದ ಅಪ್ಪ ಎನ್ನ ಗುರು ಪಂಡುಗೊರ್ಪೆಗೆ ಕಲ್ಪುಲ ಅವು ಮಾಸ್ಟ್ರೆ ಆಮೇಲೆ ಆಶೀರ್ವಾದ ಮಲ್ಪ್ಲೆ ಆಶೀರ್ವಾದ ಉಡುಗೊರೆ
ಮಾಸ್ಟ್ರೇ ಎಂಕ ಬೊಚ್ಚಪ್ಪ ಯಾವು ಯಾವು ಎಂಕಿಜ್ಜ ಟಿವಿ ಹಾ ಯಾ ಬಂಡಿ ಲೆಕ್ಕನೆ ಅಲ್ಪಡು ಸೋಕ ಹೊಡವ ಆವು ಈಶ್ವರಣ್ಣ ಪದ್ಯ ಸುರಾವಡು ಗಗನ ಎಂಚಿನಂಬೆ ನಿನ್ನ ನಿಕ್ಕಲ ಗೊತ್ತಾಗ ಆತೆ ಗೊತ್ತಾಪುಜ ಅತ್ ಈ ಕಾತೆ ಗೊತ್ತಾಪುಜ ಮಾರಾಯ ಆತ ಲಾಯಕದ ಶೃಂಗಾರ ಪದ್ಯೋಗ ನಿನ್ನ ಬೀಭತ್ಸ ನೆಲ ನಕ್ಕೊಂದುಲ್ಲ ತಮ್ಮ ಬಕ್ಕಿದ ಎಂಕಾಲೆ ಪಂಡು ಕೊರ್ರೆಂಡು ಎಂಕ್ ನೀ ಕಾತೆ ಗೊತ್ತಾಪುಜ ನಿಕ್ ಹಲೋ ಆಂಡ್ ಪಂಚಮಿ ಸ್ಪೀಕಿಂಗ್ ಹೌದು ಟಿವಿ ಅವರ ಹಾ ಫಸ್ಟಾ ಹಾ ಹಾ ಮೊಗಲಿಗೆ ಆಟ ಕಲ್ಪರೆ ಬಂದಾಗಲ ಮೊಬೈಲ್ ರಸ್ತೆ ನಡ್ತಂ ಪೋನ ಮೊಬೈಲ್ ಓದನಗ ಮೊಬೈಲ್ ಪೂರಾ ಪೊರ್ತಲ ಮೊಬೈಲ್ ಎನ್ನ ಅಂಡ ಎನ್ನಡೆ ಆಟ ಕಲ್ಪರೆ ದಾಯ ಬರೋಡು ಪಕ್ಕಡೆ ಮೊಗಲೆ ಮೊಬೈಲ್ ಬಸನ್ ಕುಂಡಾಪುಜ ಮೊಗಲಿಗೆ ಪಕ್ಕಡೆ ಜಿಡ್ಲ ನಿನ್ನ ಎಂಚಿನ ಉನ್ನಾತ ಕೂಡ ಲಕ್ಲೆ ಲಕ್ಲೆ ಎಂಚಿನ ಲಕ್ಕುನಿಯ ಖುಷಿ ಅವಡು ಏನೆಕ್ ಆಲ್ ಟಿವಿ ಫಸ್ಟ್ಗೆ ಅತ್ಯ ಓಲಾಂಡಲ ಉಂಡ ಮಾರ ಪೊಣ್ಣು ಮುಲ್ತು ಪೋತಿನ ಹೆಜ್ಜಿ ಏನ ಲಕ್ಕಿಡಿಪವು ಫಸ್ಟ್ ಬರ್ರಿ ಇಷ್ಟೇ ಫೋನ್ ಮಾತ್ರ ಏರ್ನ ಕೇಳಲೆ ಅಪ್ಪ ಏರ್ನ ಫೋನು ಟಿವಿ ತಗಲ್ನ ಟಿವಿದ ಉಂಟು ಮಾರ ಯಾನು ಕೇನು ಎತ್ತ ಎಂಚಿನಗೆ ಅಗಲು ಪಂಡೇರು ಯಕ್ಷಗಾನದ ಕಾಸ್ಟ್ಯೂಮ್ ಪಾರ್ದು ಫಿಲ್ಮುದ ಪದ್ಯಗೆ ಡ್ಯಾನ್ಸ್ ಮಲ್ಪೊಡು ಪಂಡೇರು ಸೋ ಕಾಪುಂಡು ಈ ಎಂಚಿನ ಪಂಡ ಯಾನು ಆಪುಜಿ ಪಂಡೆ ಎಡ್ಡೆ ಬೇಲೆ ಮಲ್ತಪ್ಪ ಎಡ್ಡೆ ಬೇಲೆ ಮಲ್ತ ಇನಿಕ್ ಯಕ್ಷಗಾನದ ವೇಷ ಪಾಡ್ದು ವೇದಿಕೆಡು ಪಿಕ್ಚರ್ದ ಪದ್ಯಗು ನಲ್ತೊಂದುಲ್ಲೇರು ಅವೇನೆ ತೂಯಿನಗುಲು ತಾಟಿ ಕೊಟ್ಟದು ಬೆರಿಸಾಯ ಮಲ್ತೊಂದುಲ್ಲೇರು ಅಂಚೆನೆ ಯಕ್ಷಗಾನ ನಡ್ದು ಮಿತ್ತು ಏರಾಂಡಲ ಯಕ್ಷಗಾನದ ವೇಷ ಪಾಡ್ದು ವೇದಿಕೆಡು ನಲ್ತೇರನ್ನಾಂಡ ಐಕ್ ಏರ್ಲ ಸಪೋರ್ಟ್ ಮಲ್ಪುಜಿ ಪಂಪಿನ ಪಾತ್ರ ಮಲ್ಪಲೆ ಯಕ್ಷಗಾನದ ಸ್ಪರ್ಧೆ ಪಂಡದು ಪಿಕ್ಚರ್ದ ಪದ್ಯಗು ನಲ್ತೊಂದುಪ್ಪನಗ ಯಕ್ಷಗಾನದ ಗಂಧಗಾಳಿ ಗೊತ್ತಿ ಪಂದಿನಗುಲು ಐಕ್ ತೀರ್ಪು ಕೊರೊಂದುಲ್ಲೇರು ಇನಿಕ್ ಎನ್ನ ಒರಿ ಮಗೆ ಇಂಚಾಂಡಲ ತೊಂದರೆಜ್ಜಿ ನಿನ್ನರ್ದಾಸ್ರ ಎಂಕ್ ರಾಷ್ಟ್ರ ಪ್ರಶಸ್ತಿ ತಿಕ್ಕಿನಾದು ಕುಚ್ಚಾಂಡಪ್ಪ ಯಕ್ಷಗಾನಂ ಗೆಲ್ಗೆ ಯಕ್ಷಗಾನಂ ಬಾಳ್ಗೆ ಈ ನಾಂಡೆ ನಿನ್ನ ಬೇತೆ ಉಂಡ ಇನ್ನ ಅನೌನ್ಸ್ಮೆಂಟ್ ಉಂಡೆನ್ನ ನಮ್ಮ ಇಂದಿನ ಕಾರ್ಯಕ್ರಮ ಇಲ್ಲಿಗೆ ಮುಗಿದಿದ್ದು ನಾಳೆ ನಮ್ಮ ಆಟ ಇಲ್ಲೇ ಸಮೀಪದ ಮಿಜ್ಜಾರಿನಲ್ಲಿ ಈ ವರ್ಷದ ಬಹು ನಿರೀಕ್ಷಿತ ಆಟವಾದ ಮಹಿಷವಧೆಂಬ ಕಥಾನಕವನ್ನು ಆಡಿ ತೋರಿಸಲಿದ್ದೇವೆ. ವಿಶೇಷ ಆಕರ್ಷಣೆಯಾಗಿ ಕಲಾಧಾರನಾದ ನಾನು ಮಹಿಷನ ಪಾತ್ರವನ್ನು ನಿರ್ವಹಿಸಲಿದ್ದೇನೆ. ತಾವೆಲ್ಲ ಕಲಾಭಿಮಾನಿಗಳು ಇದೇ ರೀತಿ ಬಂದು ಸಹಕರಿಸಬೇಕಾಗಿ ಕೇಳಿಕೊಳ್ಳುತ್ತಾ ವಂದಿಸಿಕೊಳ್ಳುತ್ತಿದ್ದೇವೆ. ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ತೀರ್ಪುಗೆ ನಡೆದು ಮುನಿಕಲಪ್ಪುದರ ರಾಘವೇಂದ್ರ, ಸುಬ್ರಹ್ಮಣ್ಯ ಮಾರ್ಪಳ್ಳಿ, ಸುದರ್ಶನ್. ಕರಾವಳಿ ಕರ್ನಾಟಕದ ಒಂಜಿ ಗಂಡು ಕಲೆ ಬನ್ನ ಪುದರೆತ್ತು ನಿನ್ನ ಕಾಲೆ ಆಂಜೋಲ್ನ ಮಾತ್ರ ಪೊಂಡು ಪೊಂಜೋಲ್ಲ ಈ ಯಕ್ಷಗಾನಡು ಮಲ್ಲ ಸಾಧನೆ ಮಲ್ತಿದ್ದೇವೆ. ಇಡೀ ನಮ್ಮ ಕರ್ನಾಟಕದ ಅಪ್ಪಟ ಶಾಸ್ತ್ರೀಯ ಒಂದು ಕಲಾ ಪ್ರಕಾರ ಉಂಡು ನಮ್ಮ ಬಾರಿ ಪೆರ್ಮೇಡು ಪನೊಡೈನ ಸಂಗತಿ ನಮ್ಮ ಯಕ್ಷಗಾನದ ಬಗ್ಗೆ ನಿಗುಲು ಕುಸಾಲ್ದ ಒಂಜಿ ಚಾತುರ್ಪುನ ಮೆರಪರ ಇಟ್ಲ ವಿಶೇಷವಾದ ಅವು ಆನಿಗತ್ತು ಇನಿಗತ್ತು ನನ್ನ ಎಪ್ಪಗ್ಲ ಮದಪ್ಪರೆ ಆ ಒಂದಿನ ಹಂಚಿದಿನ ಕಾಳಿಂಗ ನಾವಡಿರ್ನ ಒಂಜಿ ಸೊರತ ಆ ಒಂಜಿ ನೀಲ ಗಗನದೊಳು ಪಂಪಿನ ಪದಲ್ನ ಈ ಒಂಜಿ ವೇದಿಕೆ ಕಂತರ ಏಕತ್ರ ಸೊಲ್ಮೇಲೆ ಪನೊಂದೈತೆ ವಿಜಯಣ್ಣ ಇರ್ನ ತೀರ್ಪು ಚುರುಟು ಓವರಾಲ್ ಆ್ಯಕ್ಟ್ ನಿಕಲ್ ಲಾಯ್ಕ್ ಇತ್ತು ಪಂಚಸ್ ಕಮ್ಮಿ ಇತ್ತು ಬೊಕ್ಕಲ ಎಂಟರ್ಟೈನ್ಮೆಂಟ್ ಇತ್ತು ನಿನ್ನ ರೆಕಾರ್ಡ್ ಈರ್ನ ಆ್ಯಕ್ಟಿಂಗ್ಲ ಸುದರ್ಶನ್ ಮತ್ತು ರಾಘವೇಂದ್ರ ಇತ್ತು ರಾಘವೇಂದ್ರನ ಆ್ಯಕ್ಟಿಂಗ್ಲ ಈಗ ರಜ್ಜಂತ ಕೆಮಿಸ್ಟ್ರಿ ಬಾರಿ ಎಡ್ಡೆತ್ತನ್ನು ಎಂಕ ಮಸ್ತ್ ಖುಷಿ ಉಂಟು ನಿಖಲ್ನ ಆ್ಯಕ್ಟಿಂಗ್ ಯಕ್ಷಗಾನದ ನಿಖಲ್ನ ವಾಯ್ಸ್ ಭಾರಿ ಸ್ಟ್ರಾಂಗ್ ಜೋರಾದ ಕೆಬಿಕ್ ತಾಗನ ಲೆಕ್ಕ ಬೈತೀನಿ ಒಬ್ಬನ ಕರೆಕ್ಟ್ ಅಂಚಿನ ಉಪ್ಪಡವು ಎಂಕ ಮಸ್ತ್ ಖುಷಿ ಅನ್ನೋಕೆಂದು ಅಂಚೆನೆ ಸುದರ್ಶನ್ ಇದನ್ನೆಲ್ಲ ಆ್ಯಕ್ಟಿಂಗ್ ಲಾಯ್ಕ್ ಆತನು ಸ್ಕ್ರಿಪ್ಟ್ ಲಾಯ್ಕ್ ಇತ್ತು ಮತ್ತು ಪಂಚಸ್ ತೆಲ್ಕೆದ ಒಂಚೂರು ಕಮ್ಮಿ ಇತ್ತು ಮಾತ್ರ ನಿಖಲ್ನ ಟ್ಯಾಲೆಂಟ್ ತೊದಪಾತು ನಿಖಲ್ನ ಆ್ಯಕ್ಟಿಂಗ್ ತೊದಪಾತು ನಿಖಲು ಅವನೊಂಚೂರು ಮಿತ್ತಗೆ ಅಂತಾರೆ. ಸೊ ಫಸ್ಟ್ ರೌಂಡಿಗೆ ಏನೆಲ್ಲ ಕೊಡು ನಿಖಲ್ ಬೈದಿನೆಲ್ಲ ಭಾರಿ ನಿಖಲ್ ವೆಲ್ಕಮ್ ಬಂದವ್ರಲ್ಲ ಪಕ್ಕ ಫಸ್ಟ್ ರೌಂಡ್ಲ ನಿಖಲ್ ಲೈಕ್ ಬಂದರು ಎಂಕ ಮಸ್ತ್ ಖುಷಿ ಆಂಡು
ಐ ಥಿಂಕ್ ನಿಖಲ್ ಎಡ್ಡೆ ಕೆಲಸ ಮಂತರ್ ಬೊಕ ನಿಖಲ ಸಂಘಗಳ ಏನು ಮಸ್ತ್ ಕೇಂದ್ರ ಮಸ್ತ್ ಖುಷಿ ನೆಂಕು ನಿಖಲ್ ನಲ್ಲ ರೈಸ್ ಒಂದು ಏನು ಏನೊಂದಿಲ್ಲ ನೆಕ್ಸ್ಟ್ ಒಂದು ನಿಖಲ್ ಬಂದಾಗ ನಿಖಲ್ ಒಂಚೂರು ಪಂಚಸ್ ಒಂದು ತೆಲ್ಕೆ ಒಂದು ಪಾಡ್ಲಿ ಥ್ಯಾಂಕ್ ಯು ವೆರಿ ಮಚ್ ಆಲ್ ದ ಬೆಸ್ಟ್ ಥ್ಯಾಂಕ್ ಯು ಮೇಲೋ ವಿತ್ ಡಾಕ್ಟರ್ ಶಿವಶರಣ್ ವೆಲ್ಕಮ್ ಟು ಬಲೆ ತೆಲಿಪಲೆ ವೆಲ್ಕಮ್ ಟು ಭೂತನಾಥೇಶ್ವರ ಅವೇ ಫಸ್ಟ್ ರೌಂಡ್ ಇಟ್ ಈಸ್ ಗುಡ್ ಇನಫ್ ವೆಲ್ ಗುಡ್ ಟ್ರೈ ಯು ಹ್ಯಾವ್ ಗಿವನ್ ಆಲ್ ದಿ ಬೆಸ್ಟ್ ಅಭಿನಮಲ್ದಿನ ಕಲಾವಿದರಿಗೆ ತೀರ್ಪುಗಾರರಿಗೆ ತೂಯಿನ ಕಲಾಭಿಮಾನಿಲೈನ ನಿಖಲಿಗೆ ಅಂಚನೆ ನಮ್ಮ ಒತ್ತುಡು ಸಾಕಾರ ಕೊರೊಂದು ಪುಂಚಿತಿನ ಪ್ರಾಯೋಜಕರಿಗ್ಲ ಮಾತಿರ್ನ ಪರವದ್ದು ಸೊಲ್ಮೇನ್ ಪನೊಂದು ದಿನಿತೆ ಗೆಡ್ದಾಗಪ್ಪ ಸೊಲ್ಮೇಲ್ ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.